ನೈಜನು ನಂದಿ ಶೆಟ್ಟಿ ಎಂಬವನು. ನಂದಿ ಶೆಟ್ಟಿ ಶ್ರೀಮದ್ರಮಾರಮಣ ಗೋವಿಂದ. ಸಾಲ ಕೊಟ್ಟು ಸ್ನೇಹ ಕಳೆದುಕೊಳ್ಳಬೇಡಿ. ಯಾನ ಬರೆದು ಬಾಡಿಯ ಎಂಕ್ ಬ್ಯಾರಗು ಬತ್ತನಕುಲು ದೇವೇರ್ ಲೆಕ್ಕ ಅತ ದೇವರಿಗೆ ಸಾಲ ಕೊರ್ಪುಣಾತ ಮಲ್ಲ ಜನ ಯಾನ ಆತೀಜಿ ಒಂಜಿ ಬರೆದ ಪಾಡ್ಲ ಹೆಚ್ಚಿನ ಮಂಡೆ ಜನ ಇಷ್ಟ ಕಾಲಗೊಂದತ್ತು ಮನೆಯಲ್ಲಿದ್ದರೆ ಚಿನ್ನ ಮಂಡೆ ವೆಚ್ಚದಾಯ ಇನ್ನ ಅವು ಎಂಕ್ಲೆ ಬರೆದ ಯಾರಯ್ಯ ನೀನು ಯಾರಯ್ಯ ಕೊರ್ನಾನೆ ದೆಪ್ಪೋಡ ಅಂದ್ ಕೇಳುದು ಇಂಚಿನ ಕೈಪಿದೆ ಅಂಚತ್ತಿ ಇರೇನು ಗುರಿಕ್ ಮಾಡ ಅಂದ್ ಏನನ್ನು ಗುರಿಕ್ ಮಾಡ್ರೆ ಕೆಲವು ಜನ ತೂತೇರಿ ಏರೆಗ್ಲಾತಿದ್ದಿ ಈ ಗುರಿಕ್ ಮಾಡ್ಬ ನಿನ್ನ ಮನಸ್ಸಾವುಂಬೆ ನಿನ್ನ ಮನಸ್ಸು ಆವು